Hi, Sarah Angela. We are leaving to India. The time is come to fly now. Canada. Okay. All the best and say cheers. Cheers. Canada to Canada. Canada to Canada. Hi everyone, time to say bye to Qatar, Doha. We are heading to our next travel journey, heading towards another destination. Wait and watch. Thank you for watching this video and looking forward to the next one. Keep watching Canada to Canada and bye for now. Thank you. ಹಲೋ ನಮಸ್ಕಾರ, ವೆಲ್ಕಮ್ ಟು ಕೆನಡಾ ಚಾನಲ್. ಒಂದು ಟ್ರಾವೆಲ್ ಜರ್ನಿ ಚಾನಲ್ ಲಾಗ್ ಎದುರು ಪೋಂದುಂಡು. ಕತಾರ್ ಮುಗ್ಗಿಂಡು, ಕತಾರ್ದ ನೀರು ಮುಗ್ಗಿಂಡು, ಕೋಡೆ ಮುಗ್ಗಿದು ಇತ್ತ ಇನಿ ಬಾರಿ ಒಂಜಿ ಪೊರ್ಲದ ಊರು ಬೈದ. ವಿ ಹ್ಯಾವ್ ಅರೈವ್ ಟು ಗೋವಾ, ಬಾರಿ ಒಂಜಿ ಪೊರ್ಲದ ಊರು ಆ್ಯಂಡ್ ವೆರಿ ಫೇಮಸ್ ಗೋವಾ ಫಾರ್ ಸೋ ಮೆನಿ ಥಿಂಗ್ಸ್. ಸೊ ಗೋವಾಡ್ದು ಇತ್ತ ಬೈ ರೋಡ್ ಉಡುಪಿ ಪೋಪುನುಂದು, ಸೊ ನಮ್ಮ ಊರಿಗೂ. ಸೊ ಎಂಚಾಪಡ್ತೂಕ ದಾಲ ಒಂಜಿ ಎಕ್ಸೈಟ್ಮೆಂಟ್ ಇತ್ತಂಡ ರೋಡ್ ಪೋನ ಬಾರಿ ಕೆಲವು ವಿಷಯ ಬರ ತಿಕ್ಕುಡು ತೂರ ಅಂಚಿನ ದಾಲ ಇತ್ತನೆ ನಾನು ತೋಜವೆ. ಕೀಪ್ ವಾಚಿಂಗ್ ಕೆನಡಾ ಟು ಕೆನಡಾ. ಇರ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಮ್ಮ ಪ್ಲೀಸ್ ಆ್ಯಂಡ್ ಸಪೋರ್ಟ್ ತೂಕ ಎಂಚಾಪಡ್ತೂಕ. ಓಕೆ ಬಾ, ಲೆಟ್ಸ್ ಗೋ. ಹಲೋ, ಒಂಜಿ ನಮಸ್ಕಾರ. ಒಂಜಿ ಅಪ್ಡೇಟ್ ಕೊರಕ ಬಂದು ನಮ್ಮ ರೋಡ್ ಟ್ರಿಪ್ ಚಾಲು ಉಂಡು. ಗೋವಾ ಟು ಉಡುಪಿ ಇತ್ತ ನಮ್ಮ ಮಡ್ಗಾಂವ್ ಪೋಂಡು, ಕಾಣಕೋಣ ಬತ್ತಂಡು ಇತ್ತ ನನ್ನ ನೆಕ್ಸ್ಟ್ ಕಾರವಾರ ಪೋಡು ತುಕ ಇಂಚಿನ ಪುರ ಗಮತ ಹಾಕೊಂಡು ರೋಡ್ ಕೆಲವು ಪುರ ವಿಶೇಷ ವಸ್ತು ಪುರ ತೂರ ದಿಕ್ಕು ನೆಂಕು ಪುರ ಕೆಲವು ಬೈಕ್, ಕೆಲವು ನಂಬರ್ ಪ್ಲೇಟ್ ಇಜ್ಜಿ, ಕೆಲವು ಪೊಲೀಸರು ಮತ್ತೊಂದು ಬಾರಿ ಗಮತ ತೊಗೊಂಡು ತೊಗೊಂಡು ಪುಲೆ ಕೆನಡಾ ಟು ಕೆನಡಾ. ಲೆಟ್ಸ್ ಗೋ. ರೋಡ್ ರಿಪೇರಿ ಗೋವಾಡ್ದು ಬಂದಾಗ ನಿಕ್ಲಿಗೆ ಕಣ್ಕೊಂಡು ಬೋಟ್ ಬಂದಾಗ ಒಂದು ರೋಡ್ ರಿಪೇರಿ ಒಂದೊಂದು ಒಂಜಿ ಸೈಡ್ ಜಲ್ಲಿ ಪಾಡುತ್ತೆ, ನಾನೊಂದು ಸೈಡ್ ಜಲ್ಲಿ ಪಾಡ್ರೆ ಇನ್ನು ಬಯ್ಯ ಬರ್ರಾಗೆ ಒಂದು ಸ್ಲೋಪಲ್ಲಿ.
ನಮ್ಮ ಬಾರ್ಡರ್ ಕ್ರಾಸ್ ಆಂಡ್ ಕರ್ನಾಟಕ ಬಾರ್ಡರ್ ಕ್ರಾಸ್ ಉಲಾಯಿ ಬತ್ತ ಅವಳು ಒಂಜಿ ಕೇಂದ್ರ ಸಿಸ್ಟಮ್ ಉಂಟು ದಾಲ ಕನತರ ದಾಲ ಡ್ರಿಂಕ್ಸ್ ಉಂಡು ಅದು ಕೇಂದ್ರ ಇಂಗು ದಾಲ ಕನತ ಜನ ಪಂಡ ಸತ್ಯವಂಡ ಎಂಕುಲು ಸುಲಭ ಅಂತಜ ಏಪಲ ಎಂಕುಲು ಸತ್ಯವಂಡ್ಕೊಂಡು ಇಂಕುಲು ಏಪಲ ಸುಳ್ಳು ಆವಿಷೋಡು ಎಂಕುಲು ಸುಲಭ ಪುಣೇಜಿ ಆರು ಬಾರಿ ಕಿಶಿಟ್ಟು ಕೇಂದ್ರ ಆಫೀಸರ್ ಎಲ್ಲಿ ಹೋಗೋದು ಕೇಂದ್ರ ಉಡುಪಿಗೆ ಹೋಗೋದು ಸರ್ ಪಂಡ ಬಕ್ಕ ಕೇಂದ್ರ ಏನಾ ತಂದಿದ್ದೀರಾ ಇಲ್ಲ ಅಲ್ಲೇ ಕುಡಿದು ಬಂದಿದ್ದೇವೆ ಅಂತ ಪಂಡ ಸತ್ಯವಂಡ ಹೋಗಿರಿ ಅಂತ ಪಂಡ ಅಂಚ ಅಪ್ಡೇಟ್ ಕೊರಗ ಅಂದ ಒಂಜಿ ಬಾರ್ಡರ್ ಉಪ್ಪುಂಡು ಕಿಂಜ ಕರ್ನಾಟಕ ನಮ್ಮ ಗೋವಾಡ್ದು ಕ್ರಾಸ್ ಆನಾಗ ಒಂಜಿ ಬಾರ್ಡರ್ ನಿಗ್ಲೆ ಪೂರ ಗೊತ್ತುಂಡವು ಮಸ್ತಿನ ಹೋಗಿರು ಸೊ ಜಸ್ಟ್ ಲೆಟ್ ನೋ ದಾಲ ಆತೊಂಜಲ ವಿಶೇಷ ಗಡಿಬಿಡಿ ದಾಲ ಮಲ್ಪೊಂದು ಫ್ಯಾಮಿಲಿ ದೊಟ್ಟು ಪಂಡ ಬೆಸ್ಟ್ ದಾಲ ಮಂಡ ಹೆಚ್ಚಾಪುಜಿ ಅಂಚ ಓಕೆ ಲೆಟ್ಸ್ ಗೋ. ಇತ್ತ ಒಂಜಿ ಒಣಸ್ ಮಲ್ಪಂದು ಉಂತಾದೀನಿ ಕಾರವಾರಡು ಒಣಸ್ ಮಲ್ಪಂದು ಬರ್ತದೆ ಒಂಜಿ ನಾರ್ಮಲ್ ಒಂಜಿ ಫಿಶ್ ತಾಲಿ ತೋಜವನಿಗೆ ಬಾರಿ ಒಂಜಿ 2 ವರ್ಷದ ಬಗ್ಗೆ ಒಂಜಿ ಫಿಶ್ ತಾಲಿ ತಿನ್ಕೊಂಡು ಇಂಚಿನ ಒಂಜಿ ಟಿಪಿಕಲ್ ನಮ್ಮ ಊರದ ಲೆಕ್ಕ ಸ್ಟೈಲ್ ತುಲೆ ಫಿಶ್ ತಾಲಿ ಎಂಚೋಣ ತುಲೆ ಒಂಜಿ ಮೀನು ಕರಿ ಒಂಜಿ ಕ್ಯಾಬೇಜ್ ಫಿಶ್ ಫ್ರೈ ತುಳದ ರೈಸ್ ಗೋಡ ಚಟ್ನಿ ಇನ್ನೂ ಕೊಡ್ತಾರೆ ಹಿಂಗೆ ಲಾಸ್ಟ್ ಚೆಕ್ ಮಾಡ್ಬೋದು ಕಲರ್ ಕೊಡ್ತಾರೆ ಓಕೆ ಒಂದು ಪ್ಲೇ ಕೂಡ ಬ್ಯಾಕ್ ಟು ಕೆನಡಾ ಒಣಸ್ತಾಂಡ್ ಒಂಜಿ ಕಾರವಾರಡು ಒಂಜಿ ಎಡ್ಡೆ ರೆಸ್ಟೋರೆಂಟ್ ತಿಕ್ಕಂಡು ನೀವು ಬಂದಲ್ಲ ಬತ್ತಡಲ್ಲ ಬಲೆ ಎಡ್ಡೆ ಒಂಜಿ ಬಾರಿ ಮೂಲ ಸಿಟಿಗೆ ಬರೋಡು ಉಲಾಯ್ ಬರೋಡು ಒಂಚೂರು ತೋಜಾವ ರೆಸ್ಟೋರೆಂಟ್ ತೋಜಾವ ಅಲ್ಲಿ ಒಂದು ರೆಸ್ಟೋರೆಂಟ್ ಅಮೃತ್ ಅನ್ನೋದೊಂದು ಮೂಲು ಬಾರಿ ಮೇರುಲ್ಲೇರು ಮೂರು ಪಿದಾಯ್ಡು ಬರೆಡ್ದ ಎಡದ ಒಣಸ್ ಬರೆಡ್ ಒಣಸ್ ಬ್ಯಾಕ್ ಟು ದ ಹೈವೇ 66 ಹೈವೇ 66ಗೆ ಸಾರಿ 66 NH 66 ಪೋಪ ಇತ್ತ ಎದುರು ನನ್ನ ಕಾರವಾರ ಕುಮಟಾ ಬಕತು ಗಂಜಿನ ಬರ್ಬಂದು ಕೀಪ್ ವಾಚಿಂಗ್ ಅಂಕೋಲಾಗೆ ಕೀಪ್ ವಾಚಿಂಗ್ ಕೆನಡಾ ಟು ಕೆನಡಾ ಲೆಟ್ಸ್ ಗೋ. ಪರ್ಂದಿಗೆ ತಂದು 1 ಡಜನ್ ಪರ್ಂದಿಗೆ 80 ರೂಪಾಯಿ ಕಾರವಾರ ಗೊತ್ತಿಜಿ ಉಡುಪಿ ತಂದು ಗೊತ್ತಿಜಿ 60 ರೂಪೀಸ್ ಜೋಕ್ಲೆ ಕೂಡ ಪರ್ಂದ ಇನ್ಕ ಮನಸ್ಸು ಹತ್ರ ಲೆಟ್ಸ್ ಗೋ. ಆನ್ಲೈನ್ ರಿಸರ್ವೇಷನ್ ಮಲ್ಪಡ್ತಾನೆ ಮಲ್ಪಲೆ ಮಾಡಿದೇರು ಮೊದಲು ಅಡ್ರೆಸ್ ಪೂರ ಮಾಡಿದೇರು ಅಲ್ಲಿ KSRTC ಬುಕ್ ಆನ್ಲೈನ್. ಒಂದು ಟನಲ್ ಒಂದೊಂದಿಗೆ ಟನಲ್ದ ಬೇಲೆ ಒಂದೊಂದು ಪೂರ ಗರ್ತದ ಪಾಡ್ದೇರು ಅಣ್ಣಲ್ಲಿ ಯಾಪ ಟನಲ್ ಆಪಡೊಂದು ಗೊತ್ತಜ್ಜಿ ಅಣ್ಣಲ್ಲ ಪೂರಂಜಿ ಬಾರಿ ಪೂರ ತೋಜೊಂದುಂಡು ಕಲ್ಲು ಗಿಲ್ಲು ಪೂರ ರೋಡ್ ಬೂರ್ನೆಲ್ಲ ಚಾನ್ಸ್ ಉಂಡು ಅಣ್ಣ ಮತ್ತೆ ರೋಡ್ದ ಬೇಲೆಲ್ಲ ಒಂದು ತಿರ್ತು ರೋಡ್ ಡಬಲ್ ರೋಡ್ ಒಂದು ನಾನು ತೋಜುಂಡು ಬಾರಿ ಫುಲ್ಲದ ಕಲ್ಲು ಮಾತ್ರ ಎದುರು ಪೋಯಿ ಇಂಡಿಯಾ ತುಲೆ ರೋಡ್ ತುಲೆ ಎಡ್ಡ ತುಲೆ ಬಾರಿ ಪುರ್ಲು ಡಬಲ್ ರೋಡ್ ರಿಕ್ಷಲ ಬೋಲಿ ಬೈಕ್ಲ ಬೋಲಿ ಎಷ್ಟು ಸಾಧಾರಣ ಮಟ್ಟಕ್ಕೆ ದಾದಲ್ಲ ಲ್ಯಾಂಡ್ ಮಾಡ್ಕೊಳ್ಳೋ ಬರ್ತದೆ ಎಟ್ಟೆ ಬಂದೆ ತುಲೆ ಬಂಡದುಲೆ ಹೆಂಚಿನ ಬಂಡ ಸೆಕ್ಕೋಟ ಬಡ್ಕಳ ಒಂದು ಶರಾವತಿ ರಿವರ್ ಶರಾವತಿ ಸೇತುವೆ ಹೊನ್ನಾವರದ ಬ್ರಿಡ್ಜ್ ಮೇಲೆ ಟ್ರಾಫಿಕ್ ಉಂಟು ಹೋಗಿಲ್ಲ ಉಡುಪಿಗೆ ಟೋಲ್ ಗೇಟ್ ಬೈತಂದ್ರೆ ಒಂದು ಬಟ್ಕಾಳದ ಟೋಲ್ ಗೇಟ್ ಟೋಲ್ ಕೊರಂದೆ ಕ್ರಾಸ್ ಮಲ್ಪರಿಜ್ಜಿ ಎಂಕಲ್ಲ ಗಾಡ್ ಮೇರ್ಲೆಟ್ ಒಂದುಂಡು ಸಿಸ್ಟಮ್ ಉಂಟು ಜಿ ಪಾಸ್ ಅಂಚಾದ ಹೊರಡುಂದಿಜ್ಜಿ ಆಟೋಮೆಟಿಕ್ ಕಟ್ ಆಗ್ಬಿಡು ಆ ಡಿಜಿದ ಟೋಲ್ ಕೊರಂದೆ ಗೇಟ್ ಹೋಗ್ರ ಇಲ್ಲಿ ಬರೋ ಗೊತ್ತಿನ ವಿಷಯ. ಎಸ್ ಅಪ್ಡೇಟ್ ಕೊರ್ರೆ ಒಂದಿತ್ತ ಬಡ್ಕಾಳ ಬತ್ತನು ಬಡ್ಕಾಳ ಮುಟ್ಟ ಇಂಕಲು ಆಲ್ಮೋಸ್ಟ್ ಸಾಧಾರಣ ನನ್ನ ಅರ್ಧ ತಾಜಿ ಬತ್ತಿ ಲೆಕ್ಕನೆ ಬಡ್ಕಾಳ ಬತ್ತದ ಅಂಚಿಡೆ ಗವರ್ಮೆಂಟ್ ಬಸ್ ಸ್ಟ್ಯಾಂಡ್ ತೋಜುಂಡು ಇಂಚಿಡೆ ಕೆಲವು ಟ್ರಾಫಿಕ್ಲ ಅಂತ ಜಾಮ್ ಉಂಡು ಬಟ್ ಎನಿವೇ ಬಡ್ಕಾಲ ಮುಟ್ಟುಂಡು ಕೀಪ್ ಯು ಪೋಸ್ಟೆಡ್ ಎದುರು ಪೋಂದಿಲ್ಲ ಪೋಪುನಿತ್ತು ಸೀದಾ ಉಡುಪಿಗೆ ಹೋದ ಚಾಪರೊಂದು ನೋಡು ಪರಡೊಂದಿಲ್ಲ ಓಕೆ ಇಂಚಾಪುರ ತುಕ
ಬರೋದಿಲ್ಲ ಇತ್ತೆ ಬತ್ತ ಏನು ಮರವಂತೆಗೆ ಬ್ಯೂಟಿಫುಲ್ ಒಂದೊಂಜಿ ಬೀಚ್ಲ ಒಂಜಿ ತುದೆತ್ತಲ ಒಂಜಿ ಸೈಡ್ ಬೀಚ್ ಒಂಜಿ ಸೈಡ್ ತುದೆ ನಿಕ್ಲೆ ತೋಜವೆ ತೂಲೆ ಬಾರಿ ಪೊರ್ಲದ ಒಂದೊಂಜಿ ಸೈಟ್ ಒಂಜಿ ವಿಷಯ ನಿಕ್ಲೆ ತೋಜಗ ಒಂಜಿ ಸೈಡ್ ತುದೆ ಒಂಜಿ ಸೈಡ್ ಕಡಲ್ ಅಲ್ಲೇ ಒಂದು ತುದೆ ಇಂಚಿಡ್ ತುದೆ ಒಂದು ತುಲೆ ಒಂಜಿ ಸೈಡ್ ತುದೆ ತೋಜು ನಿಕ್ಲೆ ಒಂಜಿ ಸೈಡ್ ಕಡಲ್ ತೋಜು ಕಡಲ್ ಮಸ್ತ್ ಜನ ಮುಲ್ ಬರ್ಪೇರು ಬೀಚಿಗೆ ಬರ್ಪೇರು ತುದೆಗೆ ಬರ್ಪೇರು ಮರುವೈದೆಪ್ಪರ ಬರ್ಪೇರು ಸೊ ಬಟ್ ಇಟ್ ಈಸ್ ಅ ವೆರಿ ಗುಡ್ ಪ್ಲೇಸ್ ಬ್ರಹ್ಮಾವರ ಬತ್ತನೆ ಫೈನಲಿ ಬ್ರಹ್ಮಾವರ ಹೊಡೆದು ನಾನು ಉಡುಪಿಗೆ ಒಂಜಿ ಹಾರ್ಡ್ಲಿ ಒಂಜಿ 2 ಕಿಲೋಮೀಟರ್ಸ್ ಉಂಟು ಅಂಚ ನಮ್ಮ ಟ್ರಾವೆಲ್ ಜರ್ನಿ ಕಂಟಿನ್ಯೂ ಆವೊಂದುಂಡು ಉಡುಪಿಗೆ ಉಡುಪಿ ಮುಟ್ಟ ತೋಂದು ಪ್ಲೇ ತೂಕ ಇಂಚಾಪಡೊಂದು ನಾದ ಫ್ಯೂ ಮಿನಿಟ್ಸ್ ಮೋರ್ ಫೈನಲಿ ವಿ ರೀಚ್ ಟು ಉಡುಪಿ ಎಂಕಲ್ನ ಊರುಗು ಮುಟ್ಟಿಯ ಕಾಂಡ ಪಿದಾಡ್ದಿಂದ ಗೋವಾಡ್ದು ಅರೌಂಡ್ 15 ಗಂಟೆ ಪಿದಾಡ್ದಿನಕಲು ಇತ್ತೆ ಲೋಕಲ್ ಟೈಮ್ 4:30 ಅಂಡ್ 4ಕ್ಕೆ ಮುಟ್ಟಿಯ ಸೊ ಇಟ್ ವಾಸ್ ಅ ನೈಸ್ ಜರ್ನಿ ವೆರಿ ಸೇಫ್ ಆ್ಯಂಡ್ ಪರ್ಫೆಕ್ಟ್ಲಿ ಮುಟ್ಟದ ಅಂಕಲು ಸೊ ನಿಕ್ಕಲು ಪೂರ ತೂಯರ್ ಗೋವಾಡ್ದು ಉಡುಪಿ ಬರ್ಪನಾಡಲ್ಲ ಆತ ಒಂಜಿ ಬಂಗಾಪುಜಿ ನಡುಟ್ಟು ಒಂಜಿ ಬಾರ್ಡರ್ ಉಂಡು ಅವನ ಒಂಚೂರು ತೂವನ್ ಬರೋಡು ಅಲ್ಲ ಕನ್ತಿತ್ತರಡಾಕಲ್ಲ ಬರೋಡು ಆತೆ ಇಜ್ಜದ ಎಡ್ಡೆ ನೈಸ್ ಟ್ರಾವೆಲಿಂಗ್ ರೋಡ್ ಬರುವಂಥ ಡಿಸ್ಟ್ರಾಕ್ಷನ್ ಉಂಡು ನಾನೆಲ್ಲ ಎಡ್ಡೆ ಆತದ ಡ್ರೈವಿಂಗ್ ರೋಡ್ ಬನ್ನ ರೀಚ್ ಎಡ್ಡೆ ಟ್ರಾವೆಲ್ ಎಡ್ಡೆ ಆತದ ಸೊ ನಿಕ್ಕಲು ಮಾತಿರ್ಲ ಈ ವ್ಲಾಗ್ ತೂತಿನಕಲೆಗೆ ಪೂರೈಕಲ ಥ್ಯಾಂಕ್ಸ್ ಮನ್ಪೆ ಅಂಚನೆ ತೂಂದು ಪ್ಲೇ ಕೆನರಾ ಟು ಕೆನಡಾ ಉಡುಪಿ ಬತ್ತನೆ ಬಾರಿ ಖುಷಿ ಎಕ್ಸೈಟೆಡ್ ಆವೊಂದು ಎಂಕಲ ಜರ್ನಿ ಕೆನಡಾಡ್ದು ಸ್ಟಾರ್ಟ್ ಆತನ ಒಂದು ವ್ಲಾಗ್ ಕೆನಡಾ ಸ್ಟಾರ್ಟ್ ಆದ ಕತಾರ್ ಬತ್ತೆ ಕತಾರ್ದು ಒಂಜಿ ವಾರ ಉಂತಿಯ ಕತಾರ್ಡ್ ಕೆಲವು ವ್ಲಾಗ್ ತೂಯರ್ ನಿಕಲು ಸಪೋರ್ಟ್ ಮಾಡ್ತಾರೆ ಥ್ಯಾಂಕ್ಸ್ ಮಸ್ತ್ ಅಂಚನೆ ಇತ್ತೆ ಗೋವಾ ಮುಟ್ಟಿಯ ಇನಿ ಕಾಂಡೆ ಗೋವಾಡ್ದು ಉಡುಪಿ ಬತ್ತೆ ಸೊ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಕೆನರಾ ಟು ಕೆನಡಾ ಕೀಪ್ ಸಪೋರ್ಟಿಂಗ್ ಏರ್ ಸಬ್ಸ್ಕ್ರೈಬ್ ಮಲ್ದು ಜಾರ ಮಲ್ಪ್ಲೆ ಆ್ಯಂಡ್ ವೇಟ್ ಫಾರ್ ಮೈ ನೆಕ್ಸ್ಟ್ ವ್ಲಾಗ್ ಲೋಕಲ್ ನನ್ನ ಪೂರ ಲೋಕಲೇ ಮಲ್ಪುನು ಊರದಾಕಲ್ಲೇ ವ್ಲಾಗ್ ಮಲ್ಪುನು ಊರದಾಕಲೆ ಜನಕ್ಕಲೇ ದಿಕ್ಕುನು ಕೆಲವು ಸ್ಮಾರ್ಟ್ ಜಾಗ ಫೋನಾಗ ನಿಖಲ ಪದವಪ್ಪೆ ಸೊ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಹ್ಯಾವ್ ಎ ನೈಸ್ ಡೇ ಸಿ ಯು ಬೈ ಟೇಕ್ ಕೇರ್ ಸ್ಟೇ ಹೆಲ್ದಿ ಸ್ಟೇ ಸೇಫ್ ಬೈ